ಹಾಯ್ ಮಾತೆರೆಗ್ಲ ಸೊಲ್ಮೆಲು. ಯಾನ್ ಪಿದಾಡ್ನಗಿನಿ ಪನರಾಯಿಜಿ ಅಂಚಾದಿತ್ತ ಮೂಲು ಉಂದೆಗ್ ಬತ್ತುದು ವೀಡಿಯೋ ಮಲ್ತೆ ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ಕೊರೊಂದುಲ್ಲೆ. ನನಗ ಒಂಜಾನ ಕಾಲೊಟ್ ಒಂಜಿ ಕಾಶಿ ಪುರಾಣ ಪಂಚಿನ ಕಾಶಿಟ್ ಒಂಜಿ ಭಟ್ರು ತನ್ನ ಎಂಚಿನ ಜೀವನ ಮಾಡ್ಪೇರು ಬೋಡಾತ್ ದಾಲ ಇಜ್ಜಿ ಎಂಕ್ ವಿಷಯ ಪೋರ್ತು ಭಿಕ್ಷೆ ಬೇಡೊಂಡಿಪ್ಪೇರು ಭಿಕ್ಷೆ ಬೇಡೊಂಡಿಪ್ಪುನ ಸಮೇತ ಆಡೆಗ್ ಆ ದೇವರಿಗೆ ಈ ಭಟ್ರಾತ್ ಭಿಕ್ಷೆ ಬೇಡನ ಸರಿಯತ್ತು ಎಡ್ಡೆ ರೀತಿ ದೇವರಿಗೆ ಬಂಡ ಈ ದುಡ್ಡು ದೆತ್ತೊಂತು ನಾನು ಈ ಸಂಪತ್ತು ಬರಿತಾತ್ ನಾಲ್ ಜನಕ್ಕೆ ನುಪ್ಪು ಬಾರಡು ಇಕ್ ಯೋಗ್ಯತೆ ಉಂಡು ಒಂಜಿ ವೃದ್ಧ ಬ್ರಾಹ್ಮಣ ಇರ್ಪೆ ಅದನಗ ಎಂಕ್ ಗೊತ್ತಿಜ್ಜಿ ಎಂಕ್ ನೀರುಜ್ಜಿ ಎಂಕ್ ಸರಿಡು ಶಕ್ತಿ ಇಜ್ಜಿ ಯಾನ್ ವಾ ಬೇತೆ ಒವೇಂಜಿ ಪೂಜೆ ಅಂಟ್ಲ ದಾಯ್ತ ಮಂಟ ಒಂಜೊಂಜಿ ಮುನಿಕ್ಕಲು ಬಂದ ಪೂಜೆ ಅಂಟ ಅವೇ ಸತ್ಯನಾರಾಯಣ ಪೂಜೆ ಅಂಚತ್ತು ದೇವರೇ ಬತ್ತದ ಬಣ್ಣ ಸಾಕ್ಷಾತ್ ಆತ್ ದೇವರೇ ಬತ್ತದ ಇಂಚಂಚ ಮಾಡ್ತದೆ ಮಂಟ ಪೂಜೆನೆ ಅದು ಮಾತ್ರ ದೇವ್ರ ದೊಟ್ಟಿಗೆ ಸೇರುವಂತ ಮಾಡ್ತಿನಂಚ ಪೂಜೆಟ್ ಸಂಪ್ರೀತಿ ಆತ್ ನಿಕ್ ಪ್ರಸಾದ ಕೊಪ್ಪೆ ಅಂದ್ ಅಂಚನೆ ಆ ದಿನ ಭಿಕ್ಷೆ ಬೇಡ್ನಾಗ ಆರು ಪಂಡೊಂದು ಪೆರಿಗೆ ಇನಿತ್ತ ದಿಕ್ಕಿನ ಸಂಪಾದನೆಯನ್ನು ಎತ್ತೊಂದು ಹೋಗ್ತು ಎಂದ ನುಪ್ಪು ಎಂದ ಬಂಜಿಗೆ ಬೋಡಾತು ಏನು ಕೆಲಸ ಮಾಡ್ಪುಜ್ಜಿ I Satyanarayana ವ್ರತ ಪಂಚ ಪೂಜೆ ಮಾಡ್ಪೇರು ಬೋಡಾತು ಎಂದೆತ್ತೊಂದು ಪೋಪೆ ಅಂದ್ ಅಂಚನೆ ಪೋವಂದಿದ್ದಾಗ ಆ ಅಂತ ದಿವಸ ಅದಕ್ಕೆ ಒಂಜೊಂಜಿ ರೂಪಾಯಿ ಬಾಡ್ನಕ್ಲು ಏಪಲ 100 ರೂಪಾಯಿ ಬಾಡುವರಿಗೆ ಊರಾತ ಸಂಪತ್ತು ಹಾಕೊಂಡು ಆ ಸಂಪತ್ತದ ಇಲ್ಲ ಖುಷಿಟ್ಟು ಕೊಂಡತ್ತದ ಎಡ್ಡೆ ರೀತಿ ಸತ್ಯನಾರಾಯಣ ವ್ರತ ಪೂಜೆ ಮಾಡ್ಬೇರಿಗೆ ಆ ತನಕ ಐತು ಬೋಡ ಅಂಚ ಸಂಪತ್ತು ದಾರತ್ ಅಗ್ಲೆ ಜೋಕ್ಲು ಇಜ್ಜಾನ ಜೋಕ್ಲು ಅಂಡ್ ಜೋಕುಲು ಎಟ್ಟೆ ಮಲ್ಲಾಯ ಅವೆಟ್ಟೆ ಸಗ ಅಲ್ಲಂಚನೆ ಬಿಡೆತ್ತಿಲ್ಲ ಮದಿಮಾಯನ ಪೂರ ಪಾತ್ರನ ಕೆಣ್ಣಾಳಿಪ್ಪನು ನನಗ ಒಂಜಾನೊಂಜಿ ಅಕುಲು ಸೇರ್ನಲ್ಪ ಒಂಜಿ ಬಾಲೆ ಆಪುಂಡು ಐಕ್ ಬಾಲೆ ಅಂಡ್ ಒಣ್ಣು ಬಾಲೆ ಒಣ್ಣು ಬಾಲೆ ಅಂಡ್ ಮಲ್ಲೆ ಅಂಡ್ ಮಲ್ಲೆ ಆಯ್ನಗ ಐಕ್ ಕಲಾವತಿ ಪುದರಿ ಮಾಲ್ತಿಜ್ಜಿ ಅದನಗ ಬುಡೆದಿ ಮಣ್ಪಡು ಎಂಕಳು ಈ ಬಾಲೆ ಪುಟ್ಟೋಳು ನಾಟ ಒಂಜಿ ವೃತ ಪಂಡಿತ ಸತ್ಯನಾರಾಯಣ ವೃತ ಮಾಡ್ಕೊಂಡು ಇನಿತ ದಿನ ಮಾಡ್ತಿಜ್ಜತ್ತೆ ಅಂತ ಕೆಂದಾಗ ಮಾಡ್ಕೊಳ್ಳಿ ಯಾಳಿನ ಮದ್ಮೆ ಆವಡು ಇತ್ತದಾದ ಅವಸರಜ್ಜಿ ಮದ್ಮೆ ಆವಡು ಮಂತಂಗೆ ದುಡ್ಡು ಸಂಪಾದನೆ ಮಾಡ್ಕೊಡು ಒಂದು ಪೋಂಡಿತ್ರಿ ಓದಿಪ್ಪುನಗ ಅಂಚನೆ ತನ್ನ ಮದ್ ಬಾಲೆ ಮಲ್ಯಾಪುಂಡು ಎಡ್ಡೆ ರೀತಿ ತಾಯಿನಾಗ ನಾನು ಮದ್ಮೆ ಆವಡು ಪ್ರಾಯ ಆಪುಂಡು ಮದ್ಮೆ ಆಪ ಸಮೇತ ಎರಡು ಕಳುವೇರ್ನಾಗಲು ಬರ್ತದೆ ಇಡೀ ರಾಜ್ಯದ ಸಂಪತ್ತನ್ನು ದೂಟಿ ಅಂತ ಟಿಪ್ಪೇರು ಮಗಳು ಗಾಡಿ ಪೋಂಡಿಪ್ಪೇರು ಪೋಂದಿಪ್ಪುನಾಗ ರಾಜ ಭಟರು ಆ ಕಳುವೇರ್ನಾಗ್ಲೇನು ಬೆರಿಯತ್ತೊಂಡರ್ಪೇರು ಬೆರಿಯತ್ತ ಮತ್ತೆ ಮತ್ತೆ ದಿಕ್ಕು ಬೇರೆ ದಿಕ್ಕು ಬೇರೆ ನಾಂಡು ನಾನು ನಮ್ಮ ದಿಕ್ಕದ ಊರ್ಪೋ ನಂಗೆ ದಾಲ ಅಂದು ಆ ಬುಜ್ಜಿ ನೋಡ್ತು ಆ ಕಳುವೇರ್ನಾಗಲು ದಾಯ್ತ ಪೇರು ಈ ರಡ್ಡು ವರ್ತಕೇರಿಜ್ಜಾರ ಮಾಮೇನ ಮರ್ಮಾಯನ ಆರೇನ ಗಾಡಿಗೆ ಈ ತನ್ನ ಸಾಮಾನು ಪೂರ ಕೊಂಡು ಮಾಡುವೇರು ಆರು ಬಲಿಪೇರು ಬಲಿತಿನ ಮೇಟು ಆ ರಾಜ ಭಟೇರು ಬರ್ಪೇರು ತೂಯಿನಾಗ ನನ್ನ ರಾಜಮುದ್ರೆ ಅಂತ ಪೂರ ವಸ್ತು ಪೂರ ಈ ಗಾಡಿ ಐನ್ ತೂದಾಗ ಆ ಮಗಳೇ ಕಲ್ವೇರ್ನಾಗ್ಲು ಮಗ ಸರಿಯಾದ ಮಗಳು ಕಲ್ವೇರ್ ಮಗಳು ಸ್ವಂತ ಸಂಪತ್ತಂಗೆ ಮಗಳೇ ಕಲ್ವೇರ್ನಾಗ್ಲು ಆ ಪತ್ತೊಂದು ಬಾಯಿ ಆ ಅದಕ್ಕೆ ಆಯೆ ಆ ಕಲ್ವೇರು ಮಗಳು ಅಂತ ಕೊಂಡತ್ತು ಲೆಕ್ಕವಾದ್ವಿ ಜೈಲು ಇಡುವಾಡ್ರಿ ಜಾತಿ ಸತ್ಯನಾರಾಯಣ ವ್ರತ ಪೂಜೆಗೆ ಪೋತು ಗುಳ್ವಾಳು ಆಂಡ ಇಲ್ಲಾಳ ಅಪ್ಪೆಗೆ ಚಿಂತೆ ಜಗುವಂತಿ ಮಗಳು ಓಡಿಗೆ ಪೋತಾಳು ಎಂಚಿನ ಮಾಡ್ತಾಳು ಏರೇನ ಏರಾಂಡ್ಲ ಬತ್ತದನ್ನಾಗ್ಲ ಇಂಚ ಇಲ್ಲಾಳ ಇಂಚ ಕಲ್ವೇರ್ನಾಗ್ಲು ಕೂಡ ನುಗ್ಗು ಲೂಟಿ ಮಾಡ್ತಾರೆ ಅಂಚೆ ಎನ್ನ ಮಗಳಿಂದ ಆಯ್ತಾ ಅಂಡದ ಮಾಡ್ತಾರಾ ಅಂತ ಮಂಜಿ ಪೂಜೆ ಓಡಿಗೆ ಉಂಟು ಮಗಳಿಗೆ ಮಗಳ ವಿಷಯ ಈ ಸಂದರ್ಭಡ್ ನಮ್ಮ ದಾಯ್ತ ಮಾಡ್ಕೊಂಡು ದಾಯ್ತ ಮಾಡ್ಕೊಂಡು ನಮಸ್ಕಾರ ತಗೊಂಡಿಪ್ಪಾಳು ಒಂತೆ ಬರ್ತಾನ ಮಗಳು ಬರ್ಪಾಳು ಬರ್ತದಾನಗ ಮಗಳೇ ಈ ಓಡಿ ಹೋದ ಮಗಳೇ ನಿನ್ನ ಮನಸ್ಸು ದಾಯ್ತ ಉಂಟು ದಾಯಿ ಬೋಡ ತಿಂಚ ಪೂರ ಇಲ್ಲ ಕೊಡ್ತು ಪೋಂಟುಲ್ಲ ಅಂತ ಅದು ಪನ್ಪಾಳ ನನ್ನ ಮಗಳು ಯಾನ್ ಒಂಜಿ ಇಜ್ಜನೆ ಪೋಯಿನಾಗ ಒಂಜಿ ಭಟ್ರನ ಇಲ್ಲಾಳು ಒಂಜಿ ಪೂಜೆ ಮಲ್ಲ ಪೂಜೆ ಸತ್ಯನಾರಾಯಣ ವ್ರತಾಂಗ ಪೂಜೆಗೆ ಐನ್ ತೂಯೆ ಐನ್ ತೂತು ಐತ ಪ್ರಸಾದ ತೆತ್ತೊಂಡೆ ನನ್ಪಡೆ ಅದನಗ ಈ ಅಪ್ಪೆಗೆ ನೆನಪಾಪುಂಡು ಒಂದು ಈತ ಕಷ್ಟ ಬರಿಯರ ಎಂಕಲ ಇಲ್ಲಾರ್ದ ಪೂರ ಸಂಪತ್ತನ್ನು ಪೂರ ದೋಚರ ಕಾರಣದಾಯ್ತು ಬಂಟ ದುಂಬು ಎಂಕಲ ಬಂಟ ಸತ್ಯನಾ ಬಾಲೆ ಈ ಪುಟ್ನಾಗ ಒಂಜಿ ಸತ್ಯನಾರಾಯಣ ವ್ರತಾಂಗ ಪೂಜೆ ಮಾಡ್ಪು ಒಂದು ಮಾಡ್ತಿಜ್ಜಿ ಆಯ್ತಾ ದೋಷನು ಇನಿ ಆ ದೇವ್ರ ಕೊರಿಯರ್ ಇಂಕ ಬಂಡ ನಮ್ಮ ಸರಿ ಅವರ ಅವರ ದೇವ್ ದೋಷ ಮಾಡಿ ದೇವ್ರ ಕೊರ್ನ ತಪ್ಪು ಅಂಟ ನಮ್ಮ ಮಾತು ತಪ್ಪುನು ತಿತ್ತೊಂಡು ನೋಡ್ ಮಂಜದಕ್ಕೆ ಕೊರಿಯರ್ ಅಂಚಾಂತಾರ ಇತ್ತೆ ಮದಿಮಾಯಿಲಜ್ಜಿ ನಿನ್ನ ಮದಿಮಾಯಿಲಜ್ಜಿ ಅಂಚ ಅಗ್ಲು ಬರೋಡು ಇಲ್ಲಕ್ಕೆ ಬರೋಡು ಎಡ್ಡೆ ರೀತಿಯಲ್ಲಿ ನಂಗೆ ದೊಂಬುದ ಲೆಕ್ಕ ನಮ್ಮ ಇಲ್ಲಾಳು ಉಂತೋಡು ಐಕಾಯದ ಒಂಜಿ ಸತ್ಯನಾರಾಯಣ ವ್ರತಾಂಗ ಪೂಜೆ ಮಾಡ್ಬೇಕು ನಮ್ಮನೆ ಸೇರ್ತು ಮಾಡ್ಬೇಕು ಅಂಚೆ ನಾಲ್ಕು ಜನ ಸೇರ್ತೋಯರು ಎಡ್ಡೆ ರೀತಿದೆ ಎಡ್ಡೆ ಪರ್ನ ಆ ಸಪಾದನ್ನು ಅರ್ಪಿಸೋದು ದೇವರಿಗೆ ಸಮರ್ಪಣೆ ಆಗ್ತಾರೆ ಅದನ್ನಾಗ ಆ ಸಮಯಟೆ ಮುಲ್ಪ ಕತ್ತಲೆ ರಾಜಗೆ ಸೊತ್ತ ಬುರುಂಡು ಇಂದ ಈ ರಡ್ಡು ಜನ ಒಂದು ಮತ್ತೆ ಕಳುವೇರಿಂದ ಒಂದು ಲೆತ್ತೊಂದು ಬತ್ತ ನಿನ್ನ ಆತನಗ್ ಅಗ್ಲು ನಿಜಾದ್ಲ ಕಳುವೇರತ್ತು ಎಡ್ಡನ್ನಾಗ್ಲು ಸಜ್ಜನೇರು ಅಗ್ಲು ಒಂಜಿ ಬಟ್ ಆರಿಗೆ ಒಂದು ದೋಷ ಇತ್ತುಂಡು ಆ ದೋಷ ಅಂತ ಅವರ ಅತ್ತಗಳು ಕಳುವೇರಾದಿತ್ತೇರು ಅದನ್ನಗ ಅಂಜೆ ಕಳವರು ಬತ್ತಿನ ಬುಡೋಡು ಎಲ್ಲರಿ ಬುಡಿಜಿನಾಂಟ ನಿನ್ನ ಆಸ್ತಿಲ ಪೋವು ನಿನ್ನ ರಾಜ್ಯಲ ಪೋವು ಏರ್ನಾಂಡ ಕರ್ತೃನ ಪಾಲಾಪುಂಡು ಅಗ್ಲೇನ ಮುಟ್ಪಾಡ್ದು ಅನಾಥ ಬೈಕು ಬಿಡೋಡು ಆಂಡ್ ಪಕ್ಷರ ಅಂಚನೆ ಆಂಡ ಆ ದೇವೇರ ವಾಣಿ ಆಯ್ನಗ ರಾಜಾನ ತಪ್ಪಾದಿ ಎನ್ನಡ ತಪ್ಪಾದಿ ಪಂತು ರಾಜ್ಯ ಕ್ಷಮೆಗೆ ನೋಟು ಬಿಡ್ಪೆ ನೌಕೆಟ್ ಪಟ್ಟಾಂಗ ಇನ್ನ ಹಡಗಡು ದಾಯ್ತ ಉಂಡು ಒಂದು ಕೆಂಡು ಕೆಣ್ಣಗ ಅಗ್ಲು ಹಾಂಕಾರ ಪೇರು ನಿಕ್ಕದಾಯಿಗ್ ನಿಕ್ಕು ಬೋಡಾಯಿನ ರಡ್ಡು ಕುಂಟು ನಿಕ್ಕದಾಯಿಗೆ ಅದಕ್ಕೆ ಅವ್ರು ಸಂಗೋದಕ್ಕೇನೆ ಅದಕ್ಕ ಮುದಿಕ್ಲೆ ಕೋಪ ಹಾಕೊಂಡು ದೇವರಿಗೆ ಇತ್ತು ಏನು ಕೊರ್ನ ಏನು ಅದ ಎನ್ನ ಅಪಹತ್ಯೆ ಮಾಡ್ತಿರ್ತ ಇಂಚನೆ ಹೇಳ್ತಾರೋ ನಿಕ್ಕದಾಯ್ತ ಉಂಟ ಅಂಚನೆ ಆವಡು ಐಟ್ ಎಪ್ಪುಣದಾಯ್ತ ಉಂಟ ಬಳ್ಳುಲ ಗಿರಲ ಎಪ್ಪುಣೆ ಅಂದು ಕೋಪ ಆವಡು ಈ ಬಣ್ಣ ಪಾತ್ರ ಅಂಚನೆ ಆವಡು ತೂರು ತುಳಗ ಆ ಖಡಗು ತಿರ್ತಿಪ್ಪುಂಡು ಬಿಟ್ಟು ಮುನಿಕುಳ್ಳೊಂಡಿಪ್ಪೆ ಆಯನಾಡೆ ಕೋಪೇರು ಎಂಕಲ್ ಮಾತ್ರ ಸರ್ವಾಪರಾಧ ಅಂಡ್ ಎಂಕಲ್ ನಿನ್ನ ಏರಂದು ನೀಯಂತೆ ಏಪಾದ ಕಷ್ಟ ಬರ್ಕೊಂಡು ಕೊರ್ಪಣ ಎಡ್ಡೆ ನೀತು ಎಂಕ್ಲ ಜೀವನ ಮಾಡ್ತು ಕೊರ್ಪಣ ಈ ಇಂಚ ಈ ಅಲ್ಪ ದೇವರನ್ನ ಪೂಜೆ ಉಂಡು ಅಂತ ಪೋಡುಗೆ ಆರು ಹೇಳಿಕೆ ಮಾಡ್ತೀನಿ ಪೋರ ಬಲ್ಲ ಒಂದು ಹುಲ್ಯರ ಬಲ್ಲಿಗೆ ಅಂಚೆ ಪ್ರಸಾದವನ್ನು ನಮ್ಮ ಎತ್ತೊಂದೇ ಪೋಡು ಓಡೆಗೆ ಬಂಟ್ಲ ಅಂಚಿ ಅಂಚಿ ಅಸಡ್ಡೆ ಮಾಡ್ಪೆ ಎಡ್ಡೆ ರಾಜ ಅಂಟ್ಲ ಈ ವ್ರತಾಂಗ ಮಾಡ್ಕೊಂಡು ಇಪ್ಪಂಚಿನ ಗೋಪಗಣಗಳು ಬಂಟ ಸತ್ಯನಾರಾಯಣ ವ್ರತಾಂಗ ಪೂಜೆ ಮಾಡ್ತೊಂಡು ಐನ್ ತೂಯೆ ತೂತನಗ ಆಡೆ ಪೋಪುಣ ಸರಿಯತ್ತ ಅಂತ ಸೀದ ಪೋಯ್ ಅಗ್ಲ ಒಂದು ಅಗ್ಲಿಗೆ ಮನಸ್ಸಿಗೆ ನೇಟ್ ಮಾಡ್ತೀವಿ ಅದನಗ ಅಗಲು ಆ ರಾಜ ಬತ್ತೆಯನ್ನು ಮನ್ಮೊಂಜಿ ಸಂತೋಷ ತನ್ನ ಪ್ರಸಾದನ ಕೊಟ್ಟು ಕೊರಿಯರು ಪ್ರಸಾದಲ್ಲ ಬುಡಿಯೆ ಪೋಯೆ ಸೀದಲ್ಲಾಗ ಅದನಗ ಪೋಯ್ನ ಇಲ್ಲಗ ಕೊನಗ ತನ್ನ ಜೋಕುಳು ಪೂರ ಸೈತಿ ಲೆಕ್ಕ ಉಳ್ಳೆ ದಾಲಜ್ಜಿ ಸೈತನಗಲೆ ಜೋಕುಳು ಪೆತ್ತಳು ಇಂಚಿನಲ್ಲ ಜಾಸ್ತಿ ಬಂಟ ಆ ಒಂಜಿ ಪೂರ ಈಗ ಜಡತ್ತು ಬರ್ತದಂದು ದಾಯ್ತ ಅಂಡನ್ನು ಬಂಟು ಇನ್ನಾಗ ಸತ್ಯನಾರಾಯಣ ವ್ರತಾಂಗ ಪೂಜೆ ಮಾಡ್ತಿಜ್ಜಿ ಎತ್ತಾವರಾತಂದು ತೋಜ ಗೊತ್ತಾಂಡು ಅಂಚಾನಗ ಆ ಗೋಪಾಲರಿಂದ ಪೂರ ತನ್ನ ಇಲ್ಲಾಗಲೇ ಪೋಯ್ ವಿಂಜಿರ್ಮಣೆ ಈ ರಾಜನ ಮನತ ನೋಟು ಒಂಜಿ ರಾಜ ಸತ್ಯನಾರಾಯಣ ವ್ರತಾಂಗ ಪೂಜೆ ಮಾಡ್ತೇವೆ ಮಾಡ್ತಾ ಇದ್ದಾರೆ ತೃಪ್ತಿ ಆಯಿಂಚಿ ದೇವರು ಸಮಸ್ತ ರೀತಿಯ ಸಂಪತ್ತನ್ನು ಕೊರ್ಪೇರು ಅಂಚನೆ ಆ ವಿಷಯ ಕಲಿಯುಗೊಟ್ಟು ದೇವರನ್ನ ದುಜ್ಜಿ ಎಂಚಿದಂಟ ಅವತಾರ ಅಜ್ಜಿ ಆಂಟ್ಲ ಈ ರೀತಿ ಇದು ಪೂಜೆ ಮಾಡ್ತಂತ ಹೌದಾದಂತೆ ಎಂಚಿದಂಟ ಕಲಿ ಬಜೀ ಬಡಬಗಲ ಶ್ರೀಮಂತರಿಗ್ಲ ಮಾಡ್ತಾರೆ ಏರಿಗ್ಲ ಮಾಡ್ಪಂಚಿನ ಅವಲ ಪೂಜೆ ಅವರ ಇದ್ರೆ ಊರ ರೀತಿರ್ಲ ವಿಶೇಷ ಬಾತೆ ಐನ ಪೂಜೆನ ಈ ರೀತಿ ಬಂಟ ಮಾಡ್ತಾರೆ ಒಟ್ಟಿಗೆ ಸೇರಿ ಮಾಡ್ತಂಟ ಐಟ್ಲಚ್ಚ ಫಲಗೆ ಅಂಚಿತ್ನ ದೇವರು ಸಮಸ್ತ ರೀತಿರ್ಲ ಐನು ದೇವರು ಒಂಜಿ ಒಂಜೊಂಜಿ ರೂಪಟೆ ಮಾಡ್ಪೇರು ಈ ಮಾತ ದೇವರು ಸೇರ್ತ ಪರಿವಾರವನ್ನು ಮಾಡ್ತಂಜ ಪೂಜೆನ ಸಂಪ್ರೀತಿಯಾದ ದೇವರು ಸ್ವೀಕಾರ ಮಾಡ್ತಂತ ನಮ್ಮ ಮಾಡ್ಪಂಚಿನ ಭಕ್ ಮಾಡ್ತಾ ಭಕ್ತವಂದಾಗ ವೃಂದಾಗ ಮಾಡ್ತಾ ಏರಿಗ್ಲ ಸಾರ್ವಜನಿಕ ಜನಕ್ಲೆ ಪೂರ ಬರ್ಪಣಂಜಿನ ದುಃಖ ಶೋಕ ಶಮನ ಅವು ದಾರಿನಗ್ಲ ಪೂರ ಆಯ್ತು ಕಷ್ಟ ಉಂಡು ಎಂಚಿನೆಂಚಿನ ಅಗ್ಲಿಗೆ ಪೂರ ವಿಷಯ ಇಲ್ಲಾಂತ ವಿಷಯ ಸಂಪತ್ತು ದುಂಡ ಐನು ಪೂರ ನಿವಾರಣೆ ಮಾಡ್ತದೆ ಉತ್ತರೋತ್ತರ ಶ್ರೇಯಸ್ಸು ಮಾಡುದು ರೋಗ ರುಜಿನಗಳನ್ನು ಪೂರ ಇಜ್ಜಂದೆ ಮಾಡ್ತದೆ ಸಮಸ್ತ ರೀತಿರ್ಲ ರಕ್ಷಿಸೋಪಣಂಚ ಮಹಾ ಹೊಣೆಗಾರಿಕೆ ಆ ಭಗವಂತನ ಭಗವಂತೆ ಸಮಸ್ತ ರೀತಿರ್ಲ ಸದ್ಬುದ್ಧಿನ ಕೊರಟು ಮಾಡ್ತಾರಿರ್ಲ ಎಡ್ಡೆ ಮಾಡ್ಪಾಡು ಲೋಕೊಡು ಎಡ್ಡೆ ರೀತಿಡ್ ಜೀವನ ಮಾಡ್ಪಣಂಚಿನ ಒರಿಯನ್ನ ಒರಿಯ ಅರಿತದ ಜೀವನ ಮಾಡ್ಪಂಚಿನ ಭಾಗ್ಯನ ಅನುಗ್ರಹ ಮಾಡ್ಕೊರಡು ಪ್ರಾರ್ಥನೆ ಸ್ವಾಮಿ ದೇವರೇ. पार्वती नंदन शुभानना शुभानना गजानना गजानना शुभानना पाहि। प्रभु मां पाहि प्रसन्न पाहि प्रभु मां पाहि प्रसन्न गौरी नन्दन गजानना गिरिजानन्दन निरञ्जना षण्मुख सोदर गजानना षण्मुख सोदर गजानना गजानना शुभानना गजानना शुभानना पाहि प्रभु मां पाहि प्रसन्न पाहि प्रभु मां पाहि प्रसन्न गौरी नन्दन गजानना गिरिजानन्दन निरञ्जना। ಯಾನ್ ಈ ಸರ್ತಿ ಆಟದ ಪೂರ ಹೆಚ್ಚ ಪಾಡ್ದಿಜ್ಜಿ ದಾಯೆ ಪಂಡ ಆಟ ಒರಿಯರು ಇಷ್ಟ ಮಲ್ಪುಜೆರಂದು ಬೊಕ್ಕ ಸತ್ಯನಾರಾಯಣ ಪೂಜೆದ ಒಂತೆ ಪಾಡಿ ದಾಯೆ ಪಣ್ಣಗ ಅಕ್ಲೆಗ್ ತೂವರ ಮಾತ ಪುರ್ಸೊತ್ತು ಪೂಜೆ ಒರಿಯರು ಬನ್ನ ಮಾತ ಲೇಟ್ ಆಪುಂಡು ಅಂಚಾದ್ ಆ ಕತೆನ್ ಕುಲೊಂದು ಇಲ್ಲಡುಪ್ಪುನ ಪುರ್ಸೊತ್ತುಡು ತೂವಡಂದು ಅಂಚ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ಏರ್ ವಿಜಯ ಲಾಕ್ಸ್ಗ್ ಸಬ್ಸ್ಕ್ರೈಬ್ ಮಲ್ದಿಜರ ಅಕ್ಲು ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಎನ್ನ ಕತೆ ನಿಕ್ಲ್ನ ಜೊತೆ ಎಲ್ಲೆ ಬರ್ಪೆ ಎಡ್ಡೆ ವಿಡಿಯೋಡು ಬಾಯ್.